ಪ್ಲ್ಯಾನ್ ಇಜ್ಜಂದೆ ಬರ್ತೀನಿ. ಬಟ್ ಪ್ಲೇಸ್ ಮಾತ್ರ ಮಸ್ತ್ ಎಡ್ಡೆ ಉಂಡು, ಫುಡ್ ಮಸ್ತ್ ಇಷ್ಟ ಉಂಡು, ಮುಲ್ಪದ ಸರೌಂಡಿಂಗ್ಸ್ ಮಾತ್ರ ಮಸ್ತ್ ಎಡ್ಡೆ ಉಂಡು, ಖುಷಿ ಆಗಿ ಬ್ಯಾಕ್ಗ್ರೌಂಡ್ ಮಾತ್ರ ಮಸ್ತ್ ಶೋಕ್ ಉಂಡು, ಖುಷಿ ಆಗಿ ಫೋಟೋಸ್ ಮಾತ್ರ ದೆಪ್ಪರೆ ಮಸ್ತ್ ಎಡ್ಡೆ ಪ್ಲೇಸ್ ಉಂಡು, ಫುಡ್ ಎಲ್ಲ ಟೇಸ್ಟ್ ಉಂಡು, ಎಡ್ಡೆ ಉಂಡು. In my opinion, it's a very student-friendly place, and they also have the student discount. That's also really friendly for us. And the portion sizes are also really huge, so that's also really good. If you come with our friends, it's very fulfilling. Yeah, it's overall really good. The atmosphere is also really good, and the place is also very vibeful place. Yeah, I like this place a lot. We have come multiple times because it's budget friendly as well, and it's a good place. Hi, namaste, Mataregla. Root Cafe and the location Benderveld just opposite to Lakshmi Clothes Store, Balmata Road. So Anglo continental, Chinese, American, baka shakes and desserts serve maltondalla. So Anglo almost open ad 1 month end. So Anglo had a response barondundu. So reviews the edundu. So Anglo na itte mutta the highest selling banda pizzas Anglo get a moving undu, like pizzas direct chicken overloaded pizza, cheese overloaded pizza, barbecue pizza, and even tikka pizza. So baka sandwiches like grilled chicken sandwich, club sandwich, then burgers ankunanda like juicy lucy, full chicken burger, chef special burger, and different variety undu. Burgers almost 10 to 12 varieties undu. Even rolls best selling rolls like Damascus roll and Mexican fajita roll indukura new edition marketing. So niku taste malpoli, and inklena special offers undu students ge, like atlu student ID 2 like 10% offer undu. But combos undu, combos like fried rice combos, noodle combos, even burger set combo undu. So very reasonable prices ge englo serve maltandulla food na. ಬೇರೆ ಫುಡ್ಸ್ ಪನ್ಪುನಂಡ ಇಂಕ್ಲೂ ಸಲಾಡ್ ಉಂಡು, ಲೈಕ್ ಕಾಂಟಿನೆಂಟಲ್ ಡೈರೆಕ್ಟ್ ಸಲಾಡ್, ಸ್ಯಾಂಡ್ವಿಚಸ್, ರೋಲ್ಸ್, ಪಿಜ್ಜಾ, ಪಾಸ್ತಾ, ಬರ್ಗರ್ಸ್, ಬಕ ಚೈನೀಸ್ ಮನ್ಪುನ ಫ್ರೈಡ್ ರೈಸ್, ನೂಡಲ್ಸ್, ಬಕ ಚೈನೀಸ್ ಸ್ಟಾರ್ಟರ್ಸ್ ಉಂಡು. ಚೈನೀಸ್ ಸ್ಟಾರ್ಟರ್ಸ್ ಬೆಸ್ಟ್ ಸೆಲ್ಲಿಂಗ್ ಪಂಡ ಹನಿ ಚಿಲ್ಲಿ ಚಿಕನ್ ಪಂಡು ಸ್ಟಾರ್ಟರ್ ಉಂಡು. ದೆನ್ ಚಿಕನ್ ಪೆರಿ ಪೆರಿ ವಿಂಗ್ಸ್, ಬಕ ಚಿಕನ್ ಲಾಲಿಪಾಪ್ ಚಿಲ್ಲಿ. ಸೊ ಇಂದು ಪೂರ ಬೆಸ್ಟ್ ಸೆಲ್ಲಿಂಗ್ ಎತ್ತೆ ಮುಟ್ಟದ. ಸೊ ಎಂಕ್ಲೆಗೆ ಎಟ್ಟ ರೆಸ್ಪಾನ್ಸ್ ಸಿಕ್ಕೊಂದುಂಡು. ಇವನ್ ಗೂಗಲ್ಡ್ ರಿವ್ಯೂಸ್ ಎಡ್ಡೆ ಬರೋದುಂಡು ಎಂಕ್ಲೆ. ಸೊ ಬಕ್ಕ ಆನ್ಲೈನಿಗೆ ಆರ್ಡರ್ ಮಲ್ಪೊಲಿ. ಸೊ ಆಲ್ರೆಡಿ ಸ್ವಿಗ್ಗಿ ಆಸ್ ಎಂಗ್ಲ ಡೆಲಿವರಿ ಪಾರ್ಟ್ನರ್ ಅದು ಆಲ್ಮೋಸ್ಟ್ 2 weeks ಅಂಡ್ ಝೊಮ್ಯಾಟೊ ಮೇ ಬಿ ನೆಕ್ಸ್ಟ್ ವೀಕ್ ಅತ್ತು ಕೊಡೊಂಜಿ ಬರ್ಪುನ ವೀಕ್ಡ್ ಆ್ಯಡ್ ಅವು. ಸೊ ಆನ್ ಪ್ರೋಗ್ರೆಸ್ ಸ್ವಿಗ್ಗಿಡ್ ಆರ್ಡರ್ ಮಲ್ಪೊಲಿ. ಬಕ್ಕ ಪ್ಲಸ್ ಸ್ವಿಗ್ಗಿಡ್ ಎಂಕ್ಲೆಗೆ ಡೈರೆಕ್ಟ್ ಆರ್ಡರ್ ಮಲ್ಪೊಲಿ. ಸೊ ಎಂಕ್ಲ ಡೆಲಿವರಿ ಮಲ್ಪ ವಿದಿನ್ ಸಿಟಿ ಲಿಮಿಟೆಡ್ ಅರೌಂಡ್ 3 to 5 kilometers ಎಂಗ್ಲ ಡೆಲಿವರಿ ಕೊಡ್ಪ. ಸೊ ಫುಡ್ ಬಗ್ಗೆ ಬ್ರೀಫ್ ಆದ ಎಂಕ್ಲೆನ ಚೆಫ್ ಕಾರ್ನೆಲ್ ಎಕ್ಸ್ಪ್ಲೇನ್ ಮಾಡ್ತಂದುಲ್ಲೇರು.
ಸೊ ಇಂಕಲ್ ಹೈಯೆಸ್ಟ್ ಸೆಲ್ಲಿಂಗ್ ಪಂಡ ಪಾಸ್ತಾಸ್ ಪೂರ ಸೇಲ್ ಆಪುಂಡು ಲೈಕ್ ಮೇನ್ಲಿ ಇತ್ತೆ ಮ್ಯಾಕ್ ಆ್ಯಂಡ್ ಚೀಸ್ ಪಂಡು ಉಂಡು ಇರೆಗ್ ಇತ್ತೆ ಅವು ಫ್ಲೇವರ್ ನಿಖಿಲಿಗೆ ಓಲ್ಲ ತಿಕ್ಕುಜಿ ಅಂಚಿನ ಎಂಕಲ್ ಒರಿಜಿನಲ್ ಚೀಸ್ ಪೂರ ಯೂಸ್ ಮಲ್ಪ ಚೆಡ್ಡರ್ ಚೀಸ್ ಯೂಸ್ ಮಲ್ಪ ಪ್ಲಸ್ ಎಂಕಲ್ನ ಬೇತೆ ಪಾಸ್ತಾಸ್ ಉಂಡು ಪೆಸ್ತೋ ಪಾಸ್ತಾ ಉಂಡು ಅವಲ ಲೈಕ್ ಎವ್ರಿಥಿಂಗ್ ಇಸ್ ಹೋಮ್ ಮೇಡ್ ಎಂಕಲ್ ಓಲ ರೆಡಿಮೇಡ್ ಕಾಣಪೂಜ ಎಂಕಲ್ ಪೂರ ಸಾಸ್ ಪೂರ ಮೂಲ ಮಲ್ಪ ಈವನ್ ಎಂಕಲ್ನ ಮೇಯೋನೀಸ್ಲ ಎಂಕಲ್ ಕನ್ಪ ಬೇತೆ ನಿಖಿಲ್ ರೆಸ್ಟೋರೆಂಟ್ ತೂಂಡ ನಿಖಿಲ್ ಇಂಚ ಪಿದೆದು ಕನ್ಪಿನ ಪ್ಯಾಕೆಟೆಡ್ ಇಪ್ಪಣ ಪ್ರಿಸರ್ವೇಟಿವ್ಸ್ ಪೂರ ಪಾಡ್ದಿಪ್ಪನ ಅಂಡ್ ಎಂಕಲ್ ಅಂಚ ಪೂರ ದಾಲೆಜ್ಜಿ ಎಂಕಲ್ ಪೂರ ಫ್ರೆಶ್ ಮಲ್ಪನ ಇವನ್ ಮೇಯೋನೀಸ್ ಬೊಕ ಇವನ್ ಬಾರ್ಬಿಕ್ಯೂ ಸಾಸ್ ಇತ್ತೆ ಬಾರ್ಬಿಕ್ಯೂ ವಿಂಗ್ಸ್ ಪೂರ ಮಲ್ಪ ಎಂಕಲ್ ಇವನ್ ಐಟ್ ಎಂಕಲ್ನೇ ಸಾಸ್ ಯೂಸ್ ಮಲ್ಪ ಹೋಮ್ ಮೇಡ್ ಸಾಸ್ ಎವ್ರಿಥಿಂಗ್ ಇಸ್ ಹೋಮ್ ಮೇಡ್ ನಥಿಂಗ್ ಇಸ್ ಬಾಟ್ ಫ್ರಮ್ ಔಟ್ ಸೈಡ್ ಬೊಕ ಎಂಕಲ್ನ ಮೋಮೋಸ್ ಲ ಎಂಕಲ್ ಖುದ್ದು ಮಲ್ಪ ಫ್ರೋಝನ್ ಅತ್ ನಿಖಿಲ್ ಏಪ ಬೋಡಿತನ ನಿಖಿಲ್ ಬತ್ ಮುಲ್ಪ ಟೇಸ್ಟ್ ಮಲ್ಪೊಲಿ ನಿಖಿಲಿಗೆ ಎಂಕಲ್ಗೆ ರಿವ್ಯೂಸ್ ಕೊರು ನಿಖಿಲಿಗೆ ದಾದನ ಅಡಿಷನ್ ಮಲ್ಪರಿತ್ತಂಡ ಮಾಡಿಫೈ ಮಲ್ಪರಿತ ನಿಖಿಲ್ ಪಣೋಲಿ ಸೊ ವಿ ಕ್ಯಾನ್ ಇಂಪ್ರೂವ್ ಇಟ್ ಎಂಕಲ್ನ ಇವನ್ ಬೆವರೇಜಸ್ ಉಂಡು ಬೆವರೇಜಸ್ ನಿಖಿಲಿಗೆ ಇವನ್ ಐಸ್ ಕ್ರೀಮ್ಸ್ ಶೇಕ್ಸ್ ಜ್ಯೂಸ್ ಹಾಟ್ ಬೆವರೇಜ್ ಲೈಕ್ ಟೀ ಕಾಫಿ ಕೋಲ್ಡ್ ಕಾಫೀಸ್ ಬೊಕ್ಕ ಶೇಕ್ಸ್ ಅವು ಪೂರ ಉಂಡು ಫಲೂಡಾಸ್ ಅವು ಪೂರ ಲೈಕ್ ವೆರಿ ಯುನೀಕ್ ಮೆನ್ಯೂ ಎಂಕಲ್ನ ಸೊ ಎಕ್ಸಾಕ್ಟ್ ಲೊಕೇಶನ್ ಬಂದಿದ್ದು ಬಲ್ಮಾಟ ರೋಡಲ್ಲಿ ಬರ್ಪುಂಡು ಬಲ್ಮಾಟಾಡ್ ನಮ್ಮ ಬೆಂದೂರ್ವೆಲ್ ಬರ್ಪುನ ಜಸ್ಟ್ ಆಪೋಸಿಟ್ ಟು ಲಕ್ಷ್ಮಿ ಕ್ಲೋಸ್ಟರ್ ನಿಯರ್ ಟು ಮ್ಯಾಂಗ್ಳೂರ್ ನರ್ಸಿಂಗ್ ಹೋಮ್ ಶಾಲಿಮಾರ್ ರಿವರ್ ಪುಡ್ದ ನೆಕ್ಸ್ಟ್ ಬರ್ಪುಂಡು ಎಂಗ್ಲ ಲೊಕೇಶನ್ ಸೊ ಎಂಕ್ಲೆನ ಸ್ಟೂಡೆಂಟ್ಸ್ ಆಫರ್ ಏಪಗ್ಲ ಉಂಡು ಸ್ಟೂಡೆಂಟ್ಸ್ ಬತ್ತನ ಎಂಗ್ಲ ಜಸ್ಟ್ ಎಕ್ಲೆನ ಐಡಿ ತೂಪಂಡ ಫ್ರೆಶರ್ ಸ್ಟೂಡೆಂಟ್ಸ್ ಆಂಡ ಎಕ್ಲೆನ ಲೈಬ್ರರಿ ಕಾರ್ಡ್ ಅವ್ರ ಹಾಸ್ಟೆಲ್ ಐಡಿ ದಾಲ ತೂಪಂಡು ಎಂಗ್ಲು 10% ಡಿಸ್ಕೌಂಟ್ ಏಪಗ್ಲ ಸ್ಟೂಡೆಂಟ್ಸಿಗೆ ಸ್ಪೆಷಲ್ ಅದು ಕೊರೊಂದಿಲ್ಲ ಬಟ್ ಇವನ್ ಎಂಗ್ಲು ಮೆನ್ಯೂಡು ಕೂಡ ಚೇಂಜಸ್ ಮಲ್ತೊಂದಿಲ್ಲ ಯಾಪಂಡೈತೆ 1 ಮಂತ್ ಆಂಡ್ ಎಂಗ್ಲಿಗೆ ಮುಲ್ತ ಮಾರ್ಕೆಟ್ದ ಅಂದಾಜು ತಿಕ್ಕೊಂದುಂಡು ಇವನ್ ರೇಟ್ಸ್ದ ಬಗ್ಗೆ ಸೊ ವಾರ್ ರೇಟ್ ಸ್ಟೂಡೆಂಟ್ಸಿಗೆ ಮ್ಯಾಚ್ ಆಪುಂಡು ಇವನ್ ಫ್ಯಾಮಿಲಿ ದಾದ ಎಕ್ಸ್ಪೆಕ್ಟ್ ಮಲ್ಪ ಎಂಗ್ಲೆನ್ ರೇಟ್ ವೈಸ್ ಟೇಸ್ಟ್ ವೈಸ್ ಸೊ ಬಜೆಟ್ ಫ್ರೆಂಡ್ಲಿ ಅದು ಕೆಲವೊಂದು ಐಟಮ್ಸ್ ಎಂಗ್ಲ ಆ್ಯಡ್ ಮಲ್ತೊಂದಿಲ್ಲ ವಿದಿನ್ 2 ವೀಕ್ಸ್ ಎಂಗ್ಲ ಮೆನೂಸ್ ಲೈಕ್ ರಿವೈಸ್ ಮಲ್ತೊಂದಿಲ್ಲ ಸ್ಲೈಟ್ಲಿ ವರ್ಕ್ ಮಲ್ತೊಂದಿಲ್ಲ ಸೊ ನಿಕ್ಲೆನ ಸಪೋರ್ಟ್ ಬೋರ್ಡು ಎಂಗ್ಲೆ ಸಪೋರ್ಟ್ ಮಲ್ಪಲೆ ಸೊ ಎಂಗ್ಲೆನ ಓನ್ ಬ್ರ್ಯಾಂಡ್ ಕುಡ್ಲದನೆ ಬ್ರ್ಯಾಂಡ್ ಸೊ ಸಪೋರ್ಟ್ ಮಲ್ಪಲೆ ಬಲೆ ಎಂಗ್ಲೆನ ಯುನಿಕ್ ಟೇಸ್ಟನ್ನು ಟೇಸ್ಟ್ ಮಲ್ಪಲೆ ಥ್ಯಾಂಕ್ ಯು. So you can always come here and try our new dishes. Like we have very well trained staff and this very hygienic kitchen. So you can always come here and try our dishes and give your reviews to us so that we can improve. Like even if you want to modify the items, we can do that for you. And we exactly look for the customers for the satisfaction of the customers and like good feedback. So we focus on the hygienic part over here, and so yeah, we have this discount for students as well. We give this 10% discount for the students whenever they come here and show their ID cards, or if they don't have their ID cards, then their library cards will do, or their hostel cards will do. Anything is fine for us. And we have these combos as well, special combos for students or families, whoever it is. Like we have this chicken chili fried rice combo with lime juice. You get this rice starter and juice as well in that, and like very different type of menu. We have the shakes, mojitos, sodas, ice creams, and cold coffees, freaky shakes, and waffles as well. Waffles, that is a very highest selling product over here. We have this Nutella waffle which is in high demand over here. Yeah, we do make our own sauces like mayonnaise, ranch sauce, barbecue sauce, or even momos as well. We make this fresh momos. You don't find that very often. Like people use their frozen momos over here. So we prefer to make this homemade momos. Even ready-made sauces, people get it from outside. So we don't do that. We make our own sauces over here. And so please do visit us, give us your reviews. Yeah, so we are located near Shalimar Liverpool and Mangalore Nursing Home. So please do come here and support us. We need your support over here. Try our unique menu. Thank you.
include different types shakes undu, like fruit shakes, chocolate based shakes, brownie based shakes. So it best selling panakla brownie based shakes best selling undu. But brownie enkle fresh ad malpunu. So englo outside buy maltad malpuna. So englene fresh ad bake maltina brownie englo shakes maltondalla. So itte muttada review tu erapond engle best selling brownie shakes pura best selling. Even fruits idla undu, like chiku shake, pomegranate shake, bakka mango shake best selling. Bakka engle even juices, baka soda, speech, like baka in lime iced tea and mojitos, iced tea, peach iced tea, lime iced tea, mint iced tea, like different kind of mojitos undu, and sodas. And even Sundays la like around 15 types of Sundays undu, like at best selling even hot ice cream sizzlers. Like birthday parties pura niglamu celebrate malpoli, like birthday parties like gathering ittinda. So ಇನ್ನೇನು ಪೂರ ಮೂಲ ಸೆಲೆಬ್ರೇಟ್ ಮಲ್ಪೊಲಿ ಎಂಗ್ಲು ಫ್ರೀ ಆಫ್ ಕಾಸ್ಟ್ ನಿಕ್ಲೆ ಸ್ಪೇಸ್ ಕೊರ್ಪ ಐಟ್ ಆಪ್ಷನ್ ಉಂಡು ನಿಕ್ಲು ಲೈಕ್ ನಿಕ್ಲೆ ಡೆಕೋರೇಷನ್ ಮಲ್ತನ ನಿಕ್ಲೆಗೆ ಎಂಗ್ಲು ಸ್ಪೇಸ್ ಕೊರ್ಪ ಐಕ್ ದಲ ಫ್ರೀ ಆಫ್ ಚಾರ್ಜ್ ದಲ ಕಾಸ್ಟ್ ಉಪ್ಪುಜಿ ಬಟ್ ಎಂಗ್ ಬೋಡ ನಿಕ್ಲೆ ಬೋಡನೆ ಒನ್ ಡೇ ಅಡ್ವಾನ್ಸ್ ಪಣ್ಣ ಎಂಗ್ಲು ಇವನ್ ಡೆಕೋರೇಷನ್ ವಿತ್ ನಿಕ್ಲೆ ದಾದ ಕೇಕ್ಸ್ ಬೋಡ ಬೋಡ ಅವು ಎಂಗ್ಲು ಲೈಕ್ ಅರೇಂಜ್ ಮಲ್ತೇವೆ ಕೊರ್ಪ. ಬಕ್ಕ ಇವನ್ ಲೈಕ್ ಕಂಪನಿ ಮೀಟಿಂಗ್ಸ್, ಲೈಕ್ ಕೆಲವು ಕಂಪನಿ ಗ್ಯಾದರಿಂಗ್ಸ್ ಬಕ್ಕ ಮೀಟಿಂಗ್ಸ್ ಉಪ್ಪುಂಡು ಐಕ್ಲ ನಿಕ್ಲು ಟೇಬಲ್ ಲೈಕ್ ಒಂಜಿ ಪ್ರಯರ್ ಟು ಆ ಡೇ ನಿಕ್ಲು ಎಂಗ್ಲಡ ಬುಕ್ ಮಲ್ಪೊಲಿ ಸ್ಪೇಸ್ ಪ್ರೊವೈಡ್ ಮಲ್ಪುವ. ಸೊ ಬಲೆ ಎಂಗ್ಲೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಎಂಗ್ಲನ ಮೆನು ಎಂಗ್ಲು ಲಿಂಕ್ಡ್ ಶೇರ್ ಮಲ್ಪುವ. ಸೊ ಕಾಂಟ್ಯಾಕ್ಟ್ ನಂಬರ್ ಸೈಟ್ ಉಪ್ಪುನು ಎಂಗ್ಲೆ ಡೈರೆಕ್ಟ್ ಕಾಲ್ ಮಲ್ತದ ನಿಕ್ಲೆನ ಲೈಕ್ ಒನ್ ಡೇ ಬಿಫೋರ್ ಎಂಗ್ಲೆ ಕಾಲ್ ಮಲ್ತಂಡ ನಿಕ್ಲೆಗ್ ಲೈಕ್ ಪ್ರಿಪೇರ್ ಮಲ್ತ ಸ್ಪೇಸ್ ಆ್ಯಂಡ್ ಡೆಕೋರ್ ದಾಲ ಇತ್ತಂಡ ಪ್ರಿಪೇರ್ ಮಲ್ತು ಕೊಡ್ಪ. ಥ್ಯಾಂಕ್ ಯು.